ಜಾಸ್ತಿ ಪಚ್ಚದ ಇತ್ತೆ ತುಳಿ ಅನ್ನು ಬಟರ್ದು ದೆತೊಂದೆ ಬೆಣ್ಣೆ ಅವೇನ ನಿಂಚ ತುಳಿ ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಆಂಡ್ ಚಾಪುರ ಆಂಡ್ ಪರ್ದು ನನ್ನ ಒಂಜಿ ಕಜಿಪು ಮನ್ಪುನ ಒಂಜಿ ತಯಾರಿ ಇತ್ತೆ ನಿಕುಲು ಲಾಸ್ಟ್ ಮುರಣಿ ರಡ್ಡು ದಿನಡು ತುಂಬ ಒಂಜಿ ತೂದುಪ್ಪರಿ ಆ ನೆಂಚಿನ ಕಜಿಪುರ ಮಲ್ದಿನಿಂದ ರಡ್ಡು ದಿನಡು ಕಂಟಿನ್ಯೂಸ್ಲಿ ಕಮ್ಯುನಿಟಿ ಪೋಸ್ಟೆಡ್ ಪಾಡೋದಿಲ್ಲ ಮುರಣಿ ಮಶ್ರೂಮ್ ಪೆಪ್ಪರ್ ಮಸಾಲ ಮಲ್ದಿತ್ತೆ ಐಡ್ದಕ್ಕ ಕೋಡೆ ಕಡ್ಲೆ ಮಣ್ಣಲ್ಲಿ ಸುಕ್ಕ ಮಲ್ದಿತ್ತೆ ಅಂಚ ಇನ್ನಿ ಒಂಜಿ ಪನೀರ್ ಬಕ್ಕ ಬಟಾಣಿ ಪಾಡ್ದು ಒಂಜಿ ಕಜಿಪು ಮನ್ಪುಗ ಪಂಡದು ದೇಪಂಡ ಒಂಜೊಂಜಿ ಡಿಫ್ರೆಂಟ್ ಟೈಪುದ ಏನು ಮಲ್ತೊಂದಿಲ್ಲ ಈ ಸಲ ನವರಾತ್ರಿಗೆ ಎನ್ನ ಎಲ್ಲಿಯ ಮಗನ ನೀವು ಒಂಜಿ ಕಷ್ಟ ಅವನು ದೇಪಂಡ ಎಂಕ್ಲೆಗೆ ವೆಜ್ ಎಂಕುಲು ವರ್ಷಲ ಪತ್ತು ಅವ್ರ ದಿನ ಎಲ್ಲಿಯನೇ ಸಂಭಾಳಿಸಿನ ಭಾರಿ ಕಷ್ಟ ಈಗ ಪಂಡ ನಿಕ್ಲೆಗ್ಲ ಗೊತ್ತು ಪಾಯ ನಾನ್ ವೆಜ್ ಪ್ರಿಯೆ ಅಂಚ ಆಗ ದಾಲೆಜ್ಜಿನ ಒಂಜಿ ನುಂಗೆಲ್ಲ ನಾಪುಣ ಆಗ ನಾನ್ ವೆಜ್ಡು ಅಂಚ ಅಂಡ ಈ ಸಲ ಎಂಕುಲು ಪೂರ ವೆಜ್ಜಿಡು ಕುಲ್ಲ ನನಗೆ ಆಯನ್ಲ ಎಂಕುಲು ಕುಲ್ಲ ಒಂದಿಲ್ಲ ವೆಜ್ಜಿಡು ಅಂಚ ಆಯನ ಇಷ್ಟದ ಪ್ರಕಾರ ಎಂಕುಲು ಮಂತೊಂದಿಲ್ಲ ಪನೀರ್ ಮನ್ಪುಲಿಂದ ಪಂಡೆ ಅಂಚ ಪನೀರ್ ಬಕ್ಕ ಬಟಾಣಿ ಪಾಡ್ದು ಒಂಜಿ ಕಜಿಪ್ ಮಂತೊಂದಿಲ್ಲ ಇನಿ ಬಕ್ಕ ಮಲ್ಲ ಇವಾಗ ತರಕಾರಿ ಮಸ್ತ್ ಇಷ್ಟ ಆಯೇ ಓಲ ಪಾಪ ತಿನ್ಪೆ ಆಯನದಾಲ ಹಿಂಗೆ ಟೆನ್ಷನ್ ಇಜ್ಜಿ ಟೆನ್ಷನ್ ಎಲ್ಲಿ ಏನನಿ ಬಕ್ಕ ಪೂರಗಡೆ ಇಟ್ಲ ಎಲ್ಲಿ ನಾನು ಒಂದು ಉಪ್ಪುನು ವಾ ಇಲ್ಲ ಒಂಜಿ ನಕ್ಕಡುಪ್ಪು ನಕ್ಲಿ ಒಂಜಿ ಮೋಕೆದ ಅಪ್ಪೆನ ಮೋಕೆದ ಜೋಕುಲ ರಡ್ನೆ ಜೋಕುಲು ಅಂಚ ಒಂಚೂರು ಒಂದು ಉಪ್ಪುನು ಅಂಚ ಮಲ್ಲ ಕಾಲೇಜಿಗೆ ಪೋಯಿ ಆಗ ಎಕ್ಸಾಮ್ ನಡತೊಂದು ಅಂಚ ಎಲ್ಲಿ ಆಗಿ ಇತ್ತೆ ರಜೆ ನಾನೊಂಜಿ 15 days ಹಾಕ್ಲಿ ರಜೆಗೆ ಅಂಚ ಪೊರ್ಲು ಗಟ್ಟಿ ಗಂಟೆ ಹೊರ್ಮರೆ ಒಂದು ಒಯ್ದನು ಪೊರ್ಲು ಗಟ್ಟಿ ಜೇದಿ ಅಂಚ ಇತ್ತೆ ನಾನು ಒಂಜಿ ನವರಾತ್ರಿ ಆತ ಅಂಚ ಕಾಂಡೆ ನಾನು ನೆಲಪುರ ಒರೆಸುವೆ ಇಜಿನಾಡ ಒಂದು ಕಾಂಡೆದ ಪೂರ್ತಿಯನ್ನು ಒರೆಸಿದೆ ಇತ್ತೆ ಕಾಂಡೆ ನವರಾತ್ರಿದ ಟೈಮ್ ನಾನು ಕಾಂಡೆನೆ ಒರೆಸುವೆ ಒಂಜಿ ನೆಲ ಒರೆಸಿದು ಬಕ್ಕ ಒಂಜಿ ಕುಂಟಾರ್ದೆರುಂಡು ಅಂಚ ಐದಕ್ಕ ಅಡಿಗೆ ಸ್ಟಾರ್ಟ್ ಮನ್ಪೆ ತುಲೆ ಏಪಲ ವೀಡಿಯೋ ಸ್ಟಾರ್ಟ್ ಮನ್ಪುನ ತುಲೆ ನಾಯ್ಸ್ ಮೂಲು ಪಂಡ ಒಂದು ಅಪಾರ್ಟ್ಮೆಂಟ್ ಆಲ್ರೆಡಿ ರಡ್ಡು ಉಂಡು ಮುಲ್ಪ ಕುಡೊಂಜಿ ಯಾವೊಂದುಂಡು ಅಂಚ ಕನ್ಸ್ಟ್ರಕ್ಷನ್ ಆವೊಂದುಂಡು ಐತನೇ ನಾಯ್ಸ್ ಉಪ್ಪುಂಡು ನಿಕ್ಲೆ ಪ್ರತಿಯೊಂದು ವೀಡಿಯೋಡ್ಲ ಒಂದು ನಾಯ್ಸ್ ಕೇಂಡಿ ಮುಲ್ಪ ವರ್ಕ್ ಆವೊಂದು ನಿಕ್ಲ ಅಪಾರ್ಟ್ಮೆಂಟ್ ಅಂಚ ಸೊ ಇತ್ತಂಜಿ ಬೇಲೆಂಜಿ ಸ್ಟಾರ್ಟ್ ಮನ್ಪೆ ಪನೀರ್ ಪತ್ತೊಂದು ಬತ್ತೇರು ಅಂಚ ಈ ಸಲ ಪನೀರ್ ಕ್ಯೂಬ್ಸ್ ತರ್ಪೈನ್ ದೇಪಂಡ ಅವು ಫುಲ್ಲು ಕಟ್ಟು ಪೀಸ್ ಉಪ್ಪುಣತ ಇಂಚ ಐಸ್ ಕ್ರೀಮ್ದೆಲ್ಲ ಕನಿ ಅಂಚ ಅವು ಅವು ಅಂಚಿನ ತರ್ಪಾಯಿ ದೇಪಂಡ ಅವು ಕಟ್ ಮನ್ಪುನ ಫುಲ್ಲು ಪೊಡಿ ಪೊಡಿ ಅಪ್ಪನ ಅಂಚ ಈ ಸಲ ಕ್ಯೂಬ್ಸ್ ತರ್ಪಾಯನ್ನು ಮೆರಡು ಪನೀರ್ ಕಂಚೆನಿ ಬಟರ್ ಐಕ್ ಪಾಡ್ರೆ ಬಕ್ಕ ಈ ಸಲ ಚಪಾತಿ ಇಡು ತಿನ್ಕ ಅಂದ ಪನ್ನೀರ್ ಮಸಾಲ ದೇಪಂಡ ರೈಸ್ ತಿಂದು ತಿಂದು ಬೊಡಿದು ಪೋಂಡು ಅಂಚ ಒಂದು ಫಾರ್ ಎ ಚೇಂಜ್ ಇನ್ನು ಮಧ್ಯಾಹ್ನ ಪನ್ನೀರ್ ಮಸಾಲ ವಿತ್ ಚಪಾತಿ ಅಂಚ ನನ್ನ ಒಂಜಿ ಅಡಿಗೆ ಸ್ಟಾರ್ಟ್ ಮನ್ಪುನ ಅಡಿಗೆ ಪಂಡ ಒಂತೆ ತರಿದು ಇತ್ತೆ ನನ್ನ ವಾಷಿಂಗ್ ಮನ್ಪುರನು ಕುಂಟರ್ದೆರುಂಡು ಅಂಚೆನೆ ನೆಲಪುರ ಒರೆಸೆರುಂಡು ಕುಂಟೊಂಜಿ ವಾಷಿಂಗ್ ಪಾಡ್ಲೆ ಕಾಂಡು ಕುಂಟೊಂಜಿ ವಾಷಿಂಗ್ ಪಾಡ್ಲೆ ನನ್ನ ಕುಡೊಂಜಿ ಚಾನಲ್ಗೆ ನಾನು ಏಪಲ್ ಒಂಜಿ ಒಂದು ಪಾಡ್ಬೇತ ಮೋಟಿವೇಶನಲ್ ಅಂಚ ಒಂಜಿ ಓದೆರೆ ಕುಲ್ರೆ ಒಂದು ಆಯ್ ಬಕ್ಕ ಬಕ್ಕ ಒಂದು ಆಟಿಲ್ ಮನ್ಪೇರೆ ಸ್ಟಾರ್ಟ್ ಮನ್ಪೇರು ನಾನು ನೆಲಪುರ ಒರೆಸೆರುಂಡು ದೇಪಂಡ ಉಂದುಲ ಒಂಜಿ ಮೀನಕ ನನ್ನ ಕೋಡೆದ ಒಂಜಿ ಕಡ್ಲೆ ಮಾಡಿ ಸುಕ್ಕ ಒಂಜಿ ಊರಿದನು ಅವೇನೊಂಜಿ ಬೆಚ್ಚ ಬಂದಿಲ್ಲ ಬಟಾಣಿ ನೀರಿದು ಪಾಡದಿದ್ದೆ ನಾವು ಒಂತೆ ಬದುಲದಪ್ಪ ಹೇಳಕ್ಕೆ ಹಿಂಗೆಲ್ಲ ನಿಮ್ಮ ಮಹಾರಾಜ ಎಲ್ಲ ಆಗ್ತದೆ ಆಯ್ತು ಅಕ್ಕಿ ಬೇಟಿಗೆ ಬಡ ಹಾಕೊಂಡು ಒಂದೊಂದು ಅಂಚೆತ್ತೆ ಒಂಜಿ ನಾವು ವಿದಿನ 20 minutes ಹಾಕೊಂಡು ಅವಲ್ಲ ಕಜಿಪುಲ ಹಾಕೊಂಡು ಕೊಂಚ ನೆಲ ಒರೆಸಿದ್ದು ರಪ್ಪ ರಪ್ಪ ಕ್ಲೀನಿಂಗ್ ಮಾಡ್ಕೊಡು
ಇತ್ತೇನು ಮಿಕ್ಸಿರ್ ಪಾಡ್ರೆ ಒಂದು ಒಂದು ದೇತೊಂದೆ ನಾನು ಟೊಮೆಟೊ ದೇತೊಂದೆ ಆಯ್ತಾ ಒಂದು ಟೊಮೆಟೊದ ಒಂದು ಮಂತಾರೆ ರಸ ಪಾಡ್ರೆ ಉಂಡು ಐಕು ಅಂಚ ಒಂದು ದೇತು ನಮ್ಮಲ್ಲೇನು ರಡ್ಡು ದೇತೊಂದೆ ಇತ್ತೇನು ತೂಲೆ ನೆತ್ತ ಟೊಮೆಟೊದ ನೀ ಪೇಸ್ಟ್ ಮಂತೊಂದುಲ್ಲೆ ಮಿಕ್ಸಿಗೆ ಪಾಡ್ದು ಎನ್ನ ಮಗೆ ಬರ್ತಿ ಎಂಚೇತನ ಎಕ್ಸಾಮ್ ಈಸಿ ಇತ್ತನ ಏತು ಮಾರ್ಕ್ ಬರೋಲಿ ಬರೋಲಿ ಏತೇಟು 20 to 15 ಬರೋಲಿಯಾ ದಾದಾ ಆತೇನೆ ಆವ್ರೇಜ್ ಮಾರ್ಕ್ ಬತ್ತನೆ ಯಾವ ನಿಕ್ ದಾದ ಹೊಸ್ತೇ ಮೇಲೆ ಪೇಸ್ಟ್ ಅದು ಬತ್ತನು ಒಂಜಿ ಕಂಡೆ ನೀರುಳ್ಳಿ ತೊಂದೆ ನೆತ್ತಲು ಒಂಜಿ ಅಂಚೆರಿ ಸೇಮ್ ಪೇಸ್ಟ್ ಮಾಡ್ತಾರೆ ಉಂಡು ಆಜಿ ಒಂದು ತೊಂದೆ ಗ್ರೀನ್ ಚಿಲ್ಲಿ ತೊಂದೆ ಪೆಪ್ಪರ್ ಪೌಡ್ರೆಲ್ಲ ಪಾಡೋಲಿತ್ತು ಯಾನು ಒಂದು ತೆಕೊಂಡೆ ಗ್ರೀನ್ ಚಿಲ್ಲಿ ತೆಕೊಂಡೆ ತೂಲೆ ಇತ್ತೆ ಆನಿಯನ್ದ ಪೇಸ್ಟ್ ಆದರೆ ಇದುಂಟು ಇಂಚ ಸೌಂಡು ತುಲಗೆ ಬರ್ತೀನಿ ಏಪಲ್ಲ ಇನ್ನು ಶೂಟಿಂಗ್ ಅನ್ನೋದು ಬರ್ತೀನಿ ನಾನು ಐಕೆ ಹಂಚಿದ ಬಾಗಿಲು ಬರ್ಬೇಕು ಏಪದ ಮುಗ್ಲಿಗೆ ನವರಾತ್ರಿ ಗಜಲ್ ಜಾಲ ಬೇಂದಕ್ಕೆ ಆ ಬಕ್ಕೊಂಜಿ ನಿಕ್ಲಿಗೆ ಬಂದ್ರೆ ಬಿಜ್ಜಿ ಮುರಣಿ ಎಂಕುಲು ಯಾಲ ಮೇರ್ಲ ಒಂದಕ್ಕೆ ಕುದ್ರಲ್ಲಿ ಟೆಂಪಲ್ ಓದಿತ್ತದ ಮೆರಡಾನ ಇಂಬೇತು ನಾನು ಇಂಬೇಡ ಐತಿನ ಮಲ್ಲ ಮಗಡ ಕ್ಯಾಮರಾ ಶೂಟಿಂಗ್ ಮಾಡ್ತಾರೆ ಬಂದ್ಪೇನು ಮುರಣಿ ಯಾರು ಎತ್ತೀನಿ ಪಾಪಾರೆ ಕ್ಯಾಮರಾ ಪತ್ತೆರ ಬರ್ತದೇರು ಕೆಲವ್ದು ರೆಕಾರ್ಡಿಂಗ್ ಪೂರ ಅನ್ನ ಬಿರೇಲೆ ಉಂಟು ಬ್ಯಾಕ್ ಕ್ಯಾಮರಾ ದೀತೇರು ಯಾನು ತೂಪೆ ಪೂರ ಅದು ಆ ಶೂಟಿಂಗ್ ಆಂಡು ಉಂಡು ತೂನಗ ಅರ್ನ ಬಿರೇಲೆ ಉಂಡು ಅರ್ಧವಾಸಿ ಬಿರೇಲೆ ಉಂಡು ಐದಕ್ಕ ಕೂಡ ಡಿಲೀಟ್ ಮಂದು ಕೂಡ ಮನ್ಪೆರಾಪುನ ಇಂಚ ಮಕ್ಕ ಒಂತೆ ಕ್ಲಿಪ್ಪಿಂಗ್ಸ್ ಪಾಡ್ದೇನು ಪಂಡಾರೆ ಆರು ಅರ್ಧವಾಸಿ ರೆಕಾರ್ಡ್ ಮಂತ್ನಾಗ ಐಟು ಅರ್ನ ಬಿರೇಲೆ ಉಂಡು ಬ್ಯಾಕ್ ಕ್ಯಾಮರಾ ದೀನಾಗ ಅಂಚಿನ ಅವಸ್ಥೆ ಐ ಕಾರ್ ಬಂದ್ಬಿನಿ ಅಂದಾನೆ ಕ್ಯಾಮರಾಮನ್ ನಾನು ಕೇಳೋ ಐತೇರಿ ಈಗ ತುಪ್ಪ ಪಾಡೋದಿಲ್ಲ ಒಗ್ಗರಣೆಗೆ ಒಂದು ಫ್ರಿಜ್ಜಿಗೆ ದೀದೊಂದು ಹಾಕಿ ಕಲ್ಲರ್ ಇತ ಕೂಡ ಆಯ್ದಕ್ಕ ಕೂಡ ಬಟರ್ಲ ಪಾಡಂತ ಬಟರ್ ನಮ್ಮ ಉಂಡದ ತುಲಿಪುನ ನಮ್ಮ ಉಂಡದ ತುಪ್ಪೋಡು ಅವೇನು ಉಮ್ಮಂತ ನಾನು ದೇಕುಡು ಇತ್ತೆ ಅಂತ ದಾಸೆ ಮೇವಾರ್ದು ಬಲಿಪೇನ ದುಂಬು ಎನ್ನ ದೊಡ್ಡ ಅಂಚ ಬಲಿಪುನಾಗ ಪತ್ತದಿ ಇಂತ ಅವನಿಕ್ಕೆ ಚಿಲ್ಲಿ ಬಾಡಿ ಆಯ್ತು ಇದಕ್ಕೆ ತುಳಿ ಆನಿಯನ್ದ ಪೇಸ್ಟ್ ಮಾಡೋದಿಲ್ಲ ಆಯ್ತಾ ತುಳಿ ಆನಿಯನ್ದ ಒಂದು ಘಾಟು ಪೂನ್ ಬರ್ತನ ಒಂದಿಲ್ಲ ಆನಿಯನ್ದ ಪೇಸ್ಟ್ ಉಂಡತ್ತ ಅವೇನು ಸರಿ ಇಂಚ ಪೇಸ್ಟ್ ಮಾಡ್ಕೊಡು ಒಂದು ಫ್ರೈ ಮಾಡ್ಕೊಡು ಅಂತ ಆಯ್ತಾ ಗಬಟ್ಟು ಕೊಯ್ನೆಟ್ಟ ಐದಕ್ಕೆ ಇತ್ತೈತಿಯನ್ನು ಟೊಮೆಟೊದ ಸಾಸ್ ಕೊಡೋದಿಲ್ಲ ಅಂಚಿನ ಅಂತ ಆಯ್ತಾ ಘಾಟು ಹೂ ಕೊಂಚ ಫ್ರೈ ಮಾಡ್ಕೊಡು ಇದಕ್ಕೆ ಚೂರು ಗಾರ್ಲಿಕ್ ಸಾಸ್ ಮಾಡೋದಿಲ್ಲ
ಗರಂ ಮಸಾಲ ಪೌಡರ್ ಕೊಡೋಂಗಿಲ್ಲ. ರುಚಿಗೆ ತಕ್ಕಷ್ಟು ಉಪ್ಪು, ಒಂತೆ ರಸ పొడికి ನಾನು ಒಂತೆ ನೀರು ಪಾಡ್ದು ಇಂಚ ದಪ್ಪನೆ ಪಡ ಚಪಾತಿ ಮಾಡ್ಕೊಡ ನೀರು ಮಾಡ್ಕೊಡ. ಅವು ಇತ್ತು ಪನ್ನೀರ್ ಪಡ್ನದು ಇಜ್ಜಿನಲ್ಲ ಅಂದರೆ ಹಾಕೊಂಡು ದಪ್ಪನೆ ಹಾಕೊಂಡು ಬಟಾಣಿ ತುಳುದು ಪಡೋಂಗಿಲ್ಲ ಅಂತೆ ಕತ್ತಲೆಲ್ಲ ಅಂತಾರೆ ಅಂದು ಇಂಗ್ಲೀಷ್ ಮಾಡಬೇಕು. ಒಂದು ಫುಲ್ ಅರೆಪು ಕೊದ್ದಾಡು ಕೊದ್ದಿದ ಇವಾಗ ಒಂದು ಟ್ಯೂಬ್ ಕಾಡ್ದು ನೆತ್ತ ಪನ್ನೀರ್ದ ಇದನ್ನು ನಾವು ಫುಲ್ ಕಲಾಡು ಪೀಸ್ ಅರೆಪು ಕೊದ್ದಿ ಒಂದು ಬೈದನು ಮಸಾಲ ಇಟ್ಟನ್ನು ಐತು ಪನ್ನೀರ್ ಪಡೋಂಗಿಲ್ಲ ಟ್ಯೂಬ್ ಫಸ್ಟೇ ಬಣ್ಣ ಫುಲ್ ಕಲಾಡು ನಾವು ಪೀಸ್ ಕೊಡ್ತೀಯ ಸ್ವಲ್ಪ ಸಾಲ್ಟ್ ಬಾರಿ ಶುಕಾತೀನಿ ಸೂಪರ್. ಲಾಸ್ಟ್ಗೆ ಐತಿ ಬಟರ್ದು ಅಂತೆ ಅಂತಾರೆ ಭಾರಿ ಉಂಟು ಈ ಒಂದು ಆಯ್ತು ಬಿಜ್ಜಿನ ಕೈ ಬೈದಿನ ಮಾಡ್ತಾನೆ ಒಂದು ಕುಡೋರಿಗೆ ಒಂದು ಉಪ್ಪುದ ರುಚಿ ಬೇರೆ ಬೈದಿ ಎಲ್ಲ ಒಲ್ಲ ಮಾಡಿ ಹಾಂ ಭಾರಿ ಸುತ್ತಾತನದ ಭಾರಿ ಸುತ್ತಾತನು ಒಂದು ರೆಸ್ಟೋರೆಂಟ್ ಸ್ಟೈಲ್ ಮಾಡ್ತೀನಿ ನಾನು ಇನ್ನು ನಾನು ಪನ್ನೀರ್ ಮಸಾಲ ಉಂಡತ ಒಂಥರ ರೆಸ್ಟೋರೆಂಟ್ ಟೈಪ್ ಮಾಡ್ದೇನು ಅಂಚೆ ಒಂದು ಚಪಾತಿಗೂ ಭಾರಿ ಶೋಕದ ಈ ಕಾಂಬಿನೇಷನ್ ತಿನಿಯರ್ ಲೆಡ್ ಹಾಕೊಂಡು ಜೋಕ್ಲಿಗೆ ಏಪಲ ಈ ಟೈಮ್ ಏಪಲ ರೈಸ್ ತಿಂದು ಸಾಕಾಗಿ ಉಪ್ಪುಂಡು ನವರಾತ್ರಿ ಟೈಮ್ ಒಂಥರ ಡಿಫ್ರೆಂಟ್ ಟೈಪ್ ಮಂತ್ ಕೊರ್ದ ಜೋಕಲ ಪೊರ್ಲುಡೆ ತಿನ್ಪ ಸ್ಪೆಷಲಿ ಎಲ್ಲ ಎಲ್ಲಿಯ ಮಗೆ ಆಯ್ನಂಗೆ ಏತು ಬಂಗ ಉಂಡು ಇಂಕೊಂಜಿ ವೆಜ್ಜಿ ತಿಂತಾರೆ ಇನಿ ಮಾತ್ರ ಪೊರ್ಲು ತಿನ್ನುವುದಲ್ಲೇ ಕ್ಯಾಮರಾಮ್ಯಾನ್ ಇಂಚಿನ ವಾಸ್ತೆ ಈ ಜೋಕ್ಲೇನ ಎಲ್ಲ ಆಂಡು ಪನ್ನೀರ್ದ ಜೊತುಲೆ ಕೊಂಜಿ ಕೊತ್ತಂಬರಿ ಸೊಪ್ಪು ಪಾಡೋಂಗಿಲ್ಲ ಇತ್ತೆ ತುಲೆ ನಾನು ಬಟರ್ದು ತಂದೆ ಬೆಣ್ಣೆ ಅವೇ ನಾನು ಇಂಚ ತುಳಿ ತಂದಿದ್ದೆ ತುಳಿ ಇತ್ತೆ ಚಪಾತಿ ಕೈ ತೊಂದಿಲ್ಲೇನು ನಮ್ಮ ಕೈಟು ಮಂತಿನಿ ಈ ರೌಂಡ್ ಬರ್ತಜಿ ಯಾನ್ ಮಂತೇಡ ಚಪಾತಿ ಟ್ರೈ ಮಂತೇಡ ಅವು ಇಂಡಿಯಾದ ಮ್ಯಾಪ್ಲ ಕರ್ಕೊಂಡು ಹಸ್ಬೆಂಡ್ ಮಂತೇಡ ರೌಂಡ್ ಬರ್ತೀನಿ ಸಾಧಾರಣ ಶೇಪು ಅಕ್ಕಲು 6 ಒಂದು ಸಮಯ ಬಾಂಬೆ ಹಿಡಿತೀರಿ ಅಂಚೆ ಅಲ್ಪ ಪೂರ ಅವು ಹೇಗೆ ಅಲ್ಪ ಕಾಂಡಲಕ್ಕೆ ಪೆಟ್ಟಿಗೆ ಹಾಕ್ಲಿಕ್ಕೆ ಹೈಯೆಸ್ಟ್ ಚಪಾತಿಯೇ ತಿನ್ನಿಯರೆ ಹೈಸ್ಕೂಲ್ ಮುಟ್ಟಾರು ಬಾಂಬೆ ಸ್ಟಡಿ ಮಾಡಿದ್ವಿ ಮತ್ತು ಆಂಡ್ ಎನ್ನ ಚಪಾತಿ ರೆಡಿ ಆಂಡ್
ಟ್ರೈ ಮಾಡ್ತೇನೆ ಪುರಿ ರೆಡಿ ಆವತ್ತ ಆಯ್ಡು ಪೆಪ್ಸಿಕನ್ ಕನಪು ಬಾಜಿಲ್ ಹಾಕಿ ಜೋರು ನಾನು ಈ ಪನೀರ್ ಬಟರ್ ಮಸಾಲ ವಿತ್ ಚಪಾತಿ ಇತ್ತೆ ತಿನ್ನೀರುಂಡು ಇತ್ತೆ ನನ್ನ ಯಾನು ಮೀದು ಬರ್ತೇನೆ ಅದಕ್ಕೊಂದು ದೇವರ ಬನ್ನಿ ಕೈ ಮುಗಿದು ನಾನು ತಿನ್ನೀರ ಫುಲ್ಲು ಬಿಜ್ಜು ಆಂಡ ಡ್ರೆಸ್ ಮಾಡಿ ಅಂಗಡಿ ಹೋದಪ್ಪನ ಕೋಡೆ ಬಯ್ಯ ಯಾನ್ಲ ಮೇರ್ಲ ಮಂಗಳದೇವಿ ಟೆಂಪಲ್ ಪೋದಿತ್ತ ಮುರಣಿ ಅಂಕುಲ್ ಪೂಜೆ ಕಟ್ಟದೆ ಬೈದ ಅವು ನವರಾತ್ರಿ ಸ್ಟಾರ್ಟ್ ಆಪಿನ ಡುಂಬು ಅವು ಬರೋಡು ಲಾಸ್ಟ್ ವೀಕ್ ಫ್ರೈಡೇ ಪೋದಿತ್ತ ಮಂಗಳದೇವಿ ಅಲ್ಪ ಪೂರ ಟೆಂಪಲ್ ಪೂಜೆ ಕಟ್ಟೋದು ಬೈದ ಆಯ್ದಾಗ ಕೋಡೆ ಪೋಯ್ನಿ ಖಾಲಿ ಜಾತ್ರೆ ತೂಯರಂದೆ ಪೋಯ್ನಿ ಮೇರ್ಲ ಪನ್ಪಿನ ಎಂಜಿನ ಗೊತ್ತನ ಭಾರಿ ಇಂಟ್ರೆಸ್ಟೆಡ್ ಪನೊಂದುಲೆ ಪೊಯ್ ಇಂದು ಯಾಲದು ಪಿನ್ ಮೇರ್ ದಾನೆ ಆತು ಮೋಕೆಡ್ಲಿಪ್ಪುಂಡು ತೂನಾಗ ಅರೆಗೆ ಚರ್ಮುರಿ ಪೂರ ತಿಂದ್ರೆ ಬೋಡು ಅರೆಗೆ ಚರ್ಮುರಿ ಪಣ್ಣ ಮಸ್ತ್ ಇಷ್ಟ ನನ್ನ ಫೇವ್ರೇಟ್ ಚರ್ಮುರಿ ಸೊ ಎಂಕ್ ಪನೊಂದುಲೆ ಪೊಯ್ ನಮ್ಮ ಪೊಯ್ ಪಣ್ಣದು ಎಂಕಲ ಒಂಜಿ ಭಾರಿ ಖುಷಿನೋ ಮೇರ್ದಾನೆ ಒಂಜಿ ನಾನು ಈತು ಮೋಕೆಡ್ಲೆ ತೊಂದುಲೆರಂದು ಬಕ್ಕ ಏನು ಪಂಡೆ ಇರೆಗೆ ಚರ್ಮುರಿ ತಿಂಡತ ಎಂಕ ಅರ್ಧ ಸಾದಿಟ್ಟು ಪೋನಾಗ ಫ್ಲಾಶ್ ಆಯ್ನಿ ಮೇರೆಗೆ ಚರ್ಮುರಿ ಇಷ್ಟತ ಮೇರೆ ಚರ್ಮುರಿದೆ ನಿನ್ನ ಡ್ಯಾಡಿಂದೆ ಆರು ಕೋಡೆ ಪೊಯ್ ಪನೊಂದಿತ್ತಿರತ ಅರೆಗೆ ಹೈಯೆಸ್ಟ್ ಓಲ್ಲ ಜಾತ್ರೆ ತಿನ್ನಲ್ಪ ಚರ್ಮುರಿದ ಭಯಂಕರ ಇಷ್ಟ ಬಕ್ಕ ಗೋಬಿ ಒಂಜಿರ್ ಪುರ ದುಂಬಲ ತಿಂಪುನೇ ಜಾರು ಆರು ಎಂಕ್ಲೆಂಗ್ಲ ಅನ್ಬಿನ ಐಟ್ ಪುರಿ ಪುಣ್ಣು ಮನ್ಪೇರು ಪುರಿ ಪುಣ್ಗೆ ಆಕುಲ್ ಪುರ ಪಿದೈಟ್ ಪುರ ಮನ್ಪಿರದ ಆಕುಲ್ ಒಟ್ರಾಸಿ ಬಾಡುನ್ಗೆ ಐಟ್ ಇಸಿತ್ ಮಲ್ಲ ಪುರಿ ಪುಣ್ಗೆ ಇಲ್ಲಡನಲ್ಲ ಅಂತ ನೀಟ್ ಉಪ್ಪುನು ನಮ್ಮ ಪಂಡ ಒಂದು ಗೋಬಿ ಕಂತನಲ್ಲ ಇಲ್ಲಡ ಬೆಚ್ಚ ನೀರಿಡು ಪಾಡೋತ ಫಸ್ಟ್ ಅವಾಗ ಐಟ್ ಇತ್ತಿನ ಉಲ್ಲೈದ ಮಲ್ಲ ಪುರಿ ಪೂರ ಬರ್ಪುಂಡು ತುಲೆ ಈ ರೋಡ್ ಸೈಡ್ ದಾಂಡಗೆ ಅಪ್ಪಲ ಅಂಚೆನೆ ಪಾಡುವರಿಗೆ ಐಕಾರು ಹೇಸಿಗೆ ತಿನ್ಪಿಜೇರು ಪಿದೈಡು ಓಲ್ಲ ಪೋಣ ಸಂತದಲ್ಪ ಪೋಣ ಗೋಬಿ ಒಂಚೂರು ಒಂಜಿ ಬಿಲ್ಕುಲ್ ತಿನ್ಪಿಜೇರು ಅಂಚ ಬಿಜಿ ಪೋಪನ ಅಂಗಡಿ ಒಂಜಿ ಪೋದು ಸ್ಪ್ರೈಟ್ ಬರ್ತಂದಲ್ಲ ಬಕ್ಕೊಂಜಿ ಮೀದೊಂಜಿ ನಾನು ಒಂಜಿ ತಿನಿಯರೆ ಫುಲ್ಲುನು ಅಂಚ ಬಡ ಆತನು ಇಪ್ಪೆ ಗಂಟೆ ಕರೆಕ್ಟ್ ಅದು ಒಂಜಿ ಕಾಲ ಆತನು ವಾಂಟೆಡ್ ಮುಂಟೆ ಅವು ಜಾಸ್ತಿ ಪಚ್ಚದ ಲೈಟ್ ಏ ಲಕ್ಲೆ ಮತ್ತೆ ಶಿ ಅವ ಎನ್ನೋಲ್ಲ ಬಲ್ತಾನೆ ಸತ್ಯ ಮೊಬೈಲ್ ದಕ್ಕು ಎನ್ನ ಮೊಬೈಲ್ ಅವ ಎನ್ನೋಲ್ಲ ಬಲ್ತಾನ ನಮ್ಮ ಅಬದ್ಧರಾಗಿ ಬಿಜು ಒಂದು ಸ್ಪ್ರೈಟ್ ಕೊಂಚ ಎಲ್ಲಿ ಪೇಪರ್ ಬೊಕ್ಕ ಬಯ್ಯ ಚಾಕು ತಿಂದದ ಕೋಡದನೆ ಚಪ್ಪಲಿ ಇಡ್ಡೆತ್ತಿದೆ ಚಪ್ಪಲಿ ಸಾಫ್ಟ್ ಭಾರಿ ಶೋಕ ಆಗ್ತದೆ ನೆತ್ತುಲೆ ನನ್ನ ಪನೀರ್ ಬೊಕ್ಕ ಬಟಾಣಿ ಆಯ್ತು ಬಟರ್ ಪುರ ಪಾಡ್ದು ಒಂದು ಮಸಾಲ ರೆಡಿ ಆಂಡು ಅಂಚಿನ ಚಪಾತಿ ವಿತ್ ಪನೀರ್ ಮಸಾಲ ಇಸ್ ರೆಡಿ ಇತ್ತೆ ಒಂದು ಹಿಂದೆ ಬಿಜ್ಜುಗಳು ಕೊತ್ತ ಆಯ ಮೂಜಿ ತಿಂಪಿ ನಮ್ಮ ರಡ್ಡದ ತಿಂಪಿ ಆಗ ಮೂಜಿ ಪಾಡು ನಾದ ಬರ ಪತ್ತೊಂದತ್ತೊಮ್ಮೆ ಹಾಜಿಲ್ಲ ಮಾರಯ್ಯ ಓಪೆನ್ ಒಂದು ಅರ್ಧ ಜ್ಯೂಸ್ ಪದ್ದಿಂದ ಬಂಜಿ ಮಲ್ಲ ಇನ್ನೆಲ್ಲ ಬಂಜಿ ಬೈತೀನಿ ಇತ್ತೆ ನಮ್ಮ 2 ಜನಲ್ಲ ಸೇರಿದಿತ್ತೆ ಜಿಮ್ ಓಪನಿಡ್ಡೆ ಎಂಕುಲು 2 ಜನಲ್ಲ ದುಂಬು ಫಸ್ಟ್ದ ರೆಂಟ್ದೆಲ್ಲ ಡುಪ್ಪುನ 2 ಜನಲ್ಲ ಜಿಮ್ ಪೋನಿತ್ತ ಅವಾಗ ಪೂರ ಪನ ನಿಂತಿರು ಅವಾಗ ನಿಕ್ SSLC ಆಯ್ತಾ ಪೂರ ಪನ ನಿಂತಿರು ಎಲ್ಲಿ ಏಜಿಡ್ ಜಿಮ್ ಪೋಂಡ ಹೈಟ್ ಕೊಲ್ಲುನು ಪನ ನಿಂತಿರು ಅಂಡ ಎಂಬೆ ಬತ್ತದಿತ್ತು ಎಡ್ಡೆ ಮಸಲ್ಸ್ ಪೂರ ಎಡ್ಡೆ ಬತ್ತದಿತ್ತನದ ಅಂದು ಇತ್ತೆ ನನ್ನ ಸೋನುಗ್ಲ ಉಂಟು ಸೋನಿತ್ತೆ ಫಸ್ಟ್ ಇಯರ್ ಬಿ ಸಿ ನಿಕ್ ನನ್ನ ಹೈಟ್ ಕಂಪ್ಯಾರಿಸನ್ ಅತ್ತ ಜಿಮ್ ಪೋಂಡ ಶಾರ್ಟ್ ಆಪೇರು ಪಂಪೇನೆ ಎಲ್ಲಿ ಏಜ್ಡ್ ಜಿಮ್ ಪೋಂಡ ಶಾರ್ಟ್ ಆಪೇರಿಗೆ ಪಂಡ ಅವು ಪೂರ ಎಕ್ವಿಪ್ಮೆಂಟ್ಸ್ ಪೂರ ದುನ್ನದ ದರ್ಪೇರು ಪುನಕ ಶಾರ್ಟ್ ಕುಲ್ಲು ಪಂಪೇರು ಇತ್ತೆ ನನ್ನ ಎಂಕಲ ನಿಕಲ ಒಟ್ಟಿಗೆ ಜಿಮ್ ಪೋಡ ಹಾಕೊಂಡೆ ಕೂಡ ಬಂದಿದ ಮಾಸದ ಚಕ್ಕುಲಿ ಇನ್ನಿವಂತ ಎಂಬೆಗೆ ಸೇರು ಎಲ್ಲಿಯಾಗಿ ತರಕಾರಿ ಆಂಡಲ್ಲ ಎಂಚಾತನ ಬಿಜ್ಜು ಎಡ್ಡೆ ಆತನ ಸಾಲ್ಟ್ ಪೂರ ಕರೆಕ್ಟ್ ಆತನ ಕರೆಕ್ಟ್ ಆತನ ಸೋನು ಎಂಚಾತನ ಸೂಪರ್ ಆತನ ಇತ್ತೆ ನನ್ನ ಯಾನೊಂಜಿ ಒನಸು ಉನ್ಪು ನೆಂಜಿನ ತಿನ್ಪುಂಡು ಚಪಾತಿ ಆತ
ಈ ಒಡೆಗೆ ಮೇ ಕುಲ್ಲುದು ತಿನ್ಬೆ ಇಂಚಿನ ಇಂಬೆಗ ಟಿ ವಿ ತೂದೇ ಅವಡ ನೀಕು ಮನಿ ಪಂದೆ ಶಾಂತಿ ಇಡ್ಗುಲೊಂದು ತಿಂದಾಪುಜ ಶಾಂತಿ ಬಿರಾವುಡುಂಡಿಗೆ ಇಲ್ಲಾಡು ಎನಿ ಟೈಮ್ ರೆಕಾರ್ಡ್ ಮನ್ಪನಾಗ ಒಂದೊಂದು ಸುಯ್ ಅಂದ ಸೌಂಡ್ ಬರೋಂದಿಪ್ಪು ನಾವು ಏಪದನಲ್ಲ 24/7 ಮುಲ್ಪ ವರ್ಕ್ ಅವೊಂದಿಪ್ಪು ಪಂಡ ಮೂಲು ಕೂಡಲ ರೂಮ್ಸ್ ಪೂರ ಇಂಟೀರಿಯರ್ ಪೂರ ಅವೊಂದುಂಡು ತಿರ್ತಿರು ಅಂಚಿದ ಮೇಟು ಅಂಚ ಸೌಂಡ್ ಬರೋಂದಿಪ್ಪು ನಿಕ್ಲೆಗ್ಲಕ್ಕೆ ಏನೊಂದು ಅಭ್ಯಾಸ ಅದಕ್ಕೆ ಇತ್ತೆ ಫಸ್ಟ್ ಹಿಡ್ದಿಂಚಿ ತೂಯಿನಕ್ಲು ಅಂಚ ಸೊ ಫ್ರೆಂಡ್ಸ್ ಯಾನ್ಲೈತೆ ನಾನು ಒಂಜಿ ಮೀದು ಬರ್ತದ ನಾನು ಯಾನ್ ಒಂಜಿ ತಿನ್ನೀರ ಕುಲ್ವೇನು ಸೊ ಇನ್ನಿತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆದ ಪುಂದು ಯಾನ್ ಎನ್ನುವೇನು ಸೊ ಇನ್ನಿತ ವೀಡಿಯೋ ಇಷ್ಟ ಆದಿತ್ತು ನಾಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುರೆ ಮದಪುಚಿ ಅಂಚನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ಲೆ ಅಕ್ಲೆ ಪೂರೆಗ್ಲೆ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.